Guys, welcome back to the channel. Finally ನಿಕ್ಲೆನ್ ಪೂರೆರೆನ ಯಾನ್ welcome ಮಲ್ತೊಂದುಲ್ಲೆ ನಮ್ಮ ಚಾನಲ್ಗ್. ಮಸ್ತ್ ದಿನ ಆಂಡ್ ಯಾನ್ ವೀಡಿಯೋಸ್ಲ ಮಲ್ತೊಂದಿಜ್ಜಿ. ಪಂಡ ಕಣ್ಣು ಕಣ್ಣು ಬೇನೆ ಇತ್ತೆ ಚೂರು ಕಡಿಮೆ ಆಂಡ್. ಇತ್ತೆ ಆಂಡ ರೆಡ್ ರೆಡ್ ಉಂಡು, ಬೊಕ್ಕ ಪೂರ ಕಡಿಮೆ ಆಂಡ್. ಮಸ್ತ್ ಪಂಡ ಮಸ್ತ್ ಪೇಯ್ನ್ ಆದಿತ್ತಿನಿ ಎಂಕ್. ಅಂಚ ವೀಡಿಯೋ ಮಲ್ಪುನ ಪೂರ ಉಂತದ್ ಪೋದಿತ್ತಿನಿ, ಮೊಬೈಲ್ ಪುಡ್ಚಿ ಅಂಚ ಆದಿತ್ತಿನಿ. ಪಂಡ ಆತ್ ಬೇನೆ, ಈ ಕಣ್ಣು ಬೇನೆ ಈತ್ ಜೋರು ಎಂಕ್ ಆದಿಜಿ, ಫಸ್ಟ್ ಟೈಮ್ ಅಂಚ ಆಯ್ನಿ. ಸೊ ಫೈನಲಿ ಇತ್ತೆ ಯಾನ್ ವೀಡಿಯೋ ಮಲ್ಪುನ ಇಜ್ಜಾನ್. ಸೊ ಯಾನ್ ಗೋಡ್ರೇಜ್ ಪೂರ ಸೆಟ್ ಮಲ್ತೊಂದಿತ್ತೆ. ಡ್ರೆಸ್ಸುಲು ಒಟ್ಟು ರಾಶಿ ಡ್ರೆಸ್ಸುಲು ಪೂರ ಬೂರ್ದುಂಡು. ಅಂಚ ಗೋಡ್ರೇಜಿಡ್ ಐನ್ ಸೆಟ್ ಮಲ್ತ್ ದೀಕ ಪಂದ್ ಇಲ್ಲಿ ಲಿಶುನನೇ ಒಂಜಿ ರಾಶಿ ಮುಲ್ಪ ಪಾಡ್ದೆ, ರಾಶಿ ರಾಶಿ. ಸೊ ಎಂಕಾಂಡ ಲಿಶುನ ಡ್ರೆಸ್ ಕಲೆಕ್ಷನ್ಸ್ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಲ್ಪುಗ ಪಂದ್. ಅಲ್ಡ ಫ್ರಾಕ್ ಪೂರ ಮಸ್ತ್ ಉಪ್ಪುನಿ. ಕೆಲವು ಜೋಕುಲು ಪಾಡುಜ, ಅಂಚ ಪೂರ ಟೆನ್ಷನ್ ಉಪ್ಪುನಿ. ಎಂಕ್ ಅವು ಪೂರ ಟೆನ್ಷನ್ ಇಜ್ಜಿ. ಲಿಶು ಆ ಡ್ರೆಸ್ ಎಲ್ಲ ಪಾಡುವಲ್ಲ ಇನಿ, ಅಲ್ತ್ ಸ್ಕೂಲಿಗೆ ಪೋತಲ್. ಸೊ ಅಂಚ ಇತ್ತೆ ಯಾನ್ ಡ್ರೆಸ್ಸಿನ ಪೂರ ಅಲ್ಲ ಡ್ರೆಸ್ ಕಲೆಕ್ಷನ್ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಲ್ಪೊಡು ಪಂದುಲ್ಲೆ. ಬಲಿತೆ ತೂವೊಂದು ಬರ್ಕ ಲಿಶುನ ಡ್ರೆಸ್ ಕಲೆಕ್ಷನ್ಸ್ ಪೂರ ಒಂಜೊಂಜೆ ತೋಜಾವೊಂದು ಪೋಪೆ. ಓಕೆ, ಏನು ಮಾಡಿತ್ತಿದೆ ಗೋಡ್ರೇಜ್ ದೀಪಿನಿ. ಅಂಚ ಅಲ್ಲ ಫಸ್ಟ್ ಇಯರ್ ಬರ್ಡೇ ಒಂಜಿ ಡ್ರೆಸ್ ಅವು ಇಲ್ಲಡುಂಡು. ಅಂಚ ಅವಿಜ್ಜಿ ಒಂಜಿ ಡ್ರೆಸ್ ಫ್ರಾಕ್ ಅಂದು ಲಿಶು ಗಿಫ್ಟ್ ತಿಕ್ಕುನ ಫಸ್ಟ್ ಇಯರ್ಗೆ. ನೇಹ ನಿಕ್ಲೆಗ್ ಪೂರ ಗೊತ್ತುಂಡತ ನೇಹ, ಆಲ್ ಕೊರ್ನ ಡ್ರೆಸ್ ಉಂದು. ಲಿಶುಗ್ ಮಸ್ತ್ ಶೋಕ್ ತೋಜುಂಡು. ಅಂಚನೆ ಒಂಥರ ಬಾರಿ ಶೋಕುದ ಡ್ರೆಸ್ ಉಂದು, ಸ್ಮೂತ್ ಆದ್ ಬಾರಿ ಶೋಕ್ ಉಂಡು. ಅಂದೆನ್ನ ಮುಲ್ಪ ಒಂಜಿ ಇತ್ತಿನ ಟಿಕ್ಲಿ ಇಜ್ಜಿ, ಅವು ಪೂರ ಪೋದಾತ್ಂಡ್. ಸೊ ಅಂಚ ಇಂದುಲ ಇಂದುಲ ಫಸ್ಟ್ ಇಯರ್ಗ್ ತಿಕ್ಕುನ ಗಿಫ್ಟ್ ಅಲೆಗ್. ಅಪಗ ಆವೊಂದಿಜ್ಜಂದ್ ಇತ್ತೆ ಪಾಡುನಿ. ಇಂದುಲ ಬಾರಿ ಶೋಕ್ ಉಂಡು, ಕಲರ್ ಪೂರ ಕಾಂಬಿನೇಷನ್ ಬಾರಿ ಶೋಕ್ ಉಂಡು. ಲಿಶುಗ್ ಶೋಕ್ ತೋಜುಂಡ. ಅಂಚನೆ ಡ್ರೆಸ್ ಕಲೆಕ್ಷನ್ ಪಂಡ ಇತ್ಲ ಉಂಡು. ಇತ್ತೆ ಯಾನ್ ಫ್ರಾಕ್ ಮಾತ್ರ ತೋಜಾವೆ ನಿಕ್ಲೆಗ್, ಯಾಕಂದ್ರೆ ಯಾನ್ ಇತ್ತೆ ಫ್ರಾಕ್ ಸೆಟ್ ಮಲ್ತೊಂದುಲ್ಲೆ. ಅಂಚ ಇಂದೊಂಜಿ ಸೆಕೆಂಡ್ ಇಯರ್ ಬರ್ಡೇಗ್ ನಮದಿತ್ತ ಬೊಕ ಅಯ್ಯಮ್ಮ ಪಂಡೆರ್ ಎನ್ನ ಲೆಕ್ಕ ಉಪ್ಪೊಡು ಅಂಚ ಅಯ್ಯಮ್ಮನ ಲೆಕ್ಕದ ಸೆಕೆಂಡ್ ಇಯರ್ ಬರ್ಡೇದ ಇಂದೊಂಜಿ ಫ್ರಾಕ್. ಉಂದು ಮಸ್ತ್ ಶೋಕ್ ಉಂಡು, ಬಟ್ ಇತ್ತೆ ಲಿಶುಗ್ ಎಲ್ಯ ಆಪುಂಡು ಮಾತ್ರ. ಬಾರಿ ಶೋಕುದ ಫ್ರಾಕ್ ಉಂದು. ಇಲ್ಲದ ಅಕ್ಕ ಕೊರ್ತಿನಿ ಆಯುಷಿನ, ಬಾರಿ ಶೋಕ್ ಉಂಡು. ಅಂಚ ಇಂದೊಂಜಿ ಫ್ರಾಕ್ ಅಂಚನೆ ಕಿನ್ನಿ ಫ್ರಾಕ್ ಇತ್ತೊಂದು ಪೂರ ಲಿಶುಗ್ ಎಲ್ಯ ಉಂದು ಎನ್ನ ಅಕ್ಕ ಕೊರ್ತಿನಿ. ಅಂದು ಆ್ಯಕ್ಚುಲ್ ದಾದ ಗೊತ್ತುಂಡ, ಎನ್ನ ಡ್ಯಾಡಿ ಅಕ್ಕನ ಮಲ್ಲ ಮಗಲೆಗ್ ಫಸ್ಟ್ ಇಯರ್ ಬರ್ಡೇ ಕೊರ್ನ ಒಂಜಿ ಫ್ರಾಕ್. ಸೊ ಯಾನ್ ಪಂತೆದೆ ಯಾನ್ ಪಾಡ್ದ್ ಪರಕ್ ಮಲ್ಪುಜಿ, ದೆತ್ತ್ ದೀಕ ಅಜ್ಜ ಪುಲ್ಲಿ ಕೊರ್ನ ನೆನಪು ಉಪ್ಪಡ್ ಪಂದ್. ಬಾರಿ ಶೋಕ್ ಉಂಡು, ಬಾರಿ ಶೋಕುದ ಫ್ರಾಕ್. ಸೊ ಅಂಚ ಬೊಕ್ಕ ಉಂದು ಉಂದುಲಾ ಅಂಚನೆ ಗಿಫ್ಟ್ ತಿಕ್ಕುನ. ಇಂದುಲ ಲಿಶುಗ್ ಫಸ್ಟ್ ಇಯರ್ ಬರ್ಡೇ ಗಿಫ್ಟ್ ತಿಕ್ಕುನ. ಬೊಕ್ಕ ಇಂದೊಂಜಿ ಫ್ರಾಕ್ ಉಂದು ಬಾರಿ ಶೋಕ್ ಉಂಡು. ಇಂದೊಂಜಿ ಫ್ರಾಕ್ ಇಂದುಲ ಬಾರಿ ಶೋಕ್ ಉಂಡು. ಇತ್ತೆ ಚೂರು ಎಲ್ಯ ಆಪುಂಡು. ಆಂಡ ಒಂಥರ ಎಂಚ ಗೊತ್ತುಂಡ, ಒಂಜಿ ಡಾಲಿದ ಅಂಚನೆ ಉಂತುಂಡು ಈ ಫ್ರಾಕ್. ಎಂಕ್ ಅಂಚ ಮಸ್ತ್ ಇಷ್ಟ. ಅಂದ್ ಅಕ್ಕ ಕೊರ್ತಿನಿ. ಉಂದು ಅಕ್ಕನ ಎಲ್ಯ ಮಗಲ್ನ ಫಸ್ಟ್ ಇಯರ್ ಬರ್ಡೇದ ಡ್ರೆಸ್. ಅಲೆಗ್ ಆಪುಜಿ ಬೊಕ್ಕ ಆಲ್ ಪಾಡುಜಲ್. ಲಿಶುಗು ಡ್ರೆಸ್ ಓಲ ಪಾಡುವಲ್, ಆಂಡ ಅಕ್ಕನ ಎಲ್ಯ ಮಗಲ್ ಉಲ್ಲತ ಆಲ್ ಪಾಡುನೆ ಇಜ್ಜಲ್. ಕೆಲವು ಜೋಕುಲು ಅಂಚನೆ ಡ್ರೆಸ್ ಕೆಲವು ಪಾಡುನೆ ಇಜ್ಜ, ಕಂತುಂಡು ಕಂತುಂಡು. ಬಟ್ ಲಿಶು ಇತ್ನೆಟ್ ಅಂಚ ಪಂಡ್ರೆ ಸ್ಟಾರ್ಟ್ ಮಲ್ತಿಜಲ್. ನಮ ಪನ್ಪುನೆ ಬೋಡ್ಚಿ ಪಂದೆನ್ ಯಾನ್. ಇಂದೊಂಜಿ ಫ್ರಾಕ್ ಅಂಚ ಒಂಜಿ ಉಂದು ಒಂಜಿ ಫ್ರಾಕ್ ಜೀನ್ಸ್ ಟೈಪ್ದ. ಉಂದು ಲಕ್ಕನೆ ಕೊರ್ನಿ. ಲಿಶುಗ್ ದೆತ್ತನೆ ಜಾಸ್ತಿ ತಿಕ್ಕುನನೇ ಜಾಸ್ತಿ. ಇಂದೊಂಜಿ ಫ್ರಾಕ್ ಉಂದು ಅಕ್ಕ ಕೊರ್ತೀನಿ. ಅಕ್ಕನ ರಡ್ಡ್ ಜೋಕುಲು ಉಲ್ಲೆರ್, ಅಕ್ಕಲ್ನ ಪೂರ ಡ್ರೆಸ್ ಲಿಶುಗ್ ಇತ್ತೆ. ಇಂದು ಒಂಜಿ ಇಂದು ಗಿಫ್ಟ್ ತಿಕ್ಕುನ ಅಲೆ ಫಸ್ಟ್ ಇಯರ್ ಬರ್ಡೇ. ಹಾಂ, ಫಸ್ಟ್ ಇಯರ್ ಬರ್ಡೇ ಅತ್ತ್, ಇಂದು ಮಲ್ಲಿ ತೊಟ್ಟಿಲ್ ಪಾಡ್ನಗ ತಿಕ್ಕುನ ಗಿಫ್ಟ್ ಉಂದು. ನೆಕ್ಸ್ಟ್ ಉಂದು ಫ್ರಾಕ್ ಉಂದು ಬಾರಿ ಶೋಕುದ ಫ್ರಾಕ್. ಲಿಶುಗು ಯಾನ್ ಮರಣೆ ಚಿಲ್ಡ್ರನ್ಸ್ ಡೇ ಪಾಡ್ದಿತ್ತೆ. ಉಂದು ಸೂಪರ್ ಉಂಡು. ಉಂದು ಇಂದುಲ ಅಕ್ಕ ಕೊರ್ತೀನಿ, ಎನ್ನ ಅಕ್ಕ ಎನ್ನ ಉಪ್ಪುನಿ ಪೂರ ಅಲ್ ಕೊರ್ನ ಫ್ರಾಕ್ಸ್ ಉಂಡು. ಇಂದೊಂಜಿ ತೂಲೆ, ಇಂದೊಂಜಿ ಸೂಪರ್ ಆಯಿನ ಅಂಚನೆ. ಇಂದು ಲಿಶುಗು ಅಲ್ನ ಪಪ್ಪ ತೊಟಿಲ್ ಪಾಡ್ನಪಗ ದೆತೊಂದು ಬತ್ತಿನ ಒಂಜಿ ಫ್ರಾಕ್. ಮಸ್ತ್ ಶೋಕ್ ಉಂಡು. ನೆಟ್ ಯಾನ್ ಫೋಟೋ ಶೂಟ್ಲ ಮಲ್ತುದೆ ಅಲ್ನ. ಅಂಚನೆ ಕುಡೊಂಜಿ ಉಂಡು, ಬೊಕ್ಕ ತೋಜವೆ. ಉಂದು ನಿಕುಲು ತೂದಿಪ್ಪರಿ ಫ್ರಾಕ್ ಒಂದು ಆ್ಯನಿವರ್ಸರಿ ನಮ್ಮ ಫಿಫ್ತ್ ಆ್ಯನಿವರ್ಸರಿ ಪಕ್ಕ ರೆಡ್ ಬೋಡು ಪಂದು ಈ ಫ್ರಾಕ್ ದೆತ್ತೊಂದಿನಿ ಒಬ್ಬ ಫ್ರಾಕ್ದ ರಾಶಿ ಆ್ಯಂಡ್ ಒಂಜಿ ಸಿಂಪಲ್ ಆಯಿನ ಫ್ರಾಕ್ ಇಂದು ಅಲ್ಲ ಅಮ್ಮದೆತ್ತು ಎನ್ನ ಅಮ್ಮದೆತ್ತು ಕೊಡ್ತೀನಿ ಎಣ್ಣೆಗೆ ಲಿಶುಗು ಇತ್ತಲೆ ಒಂಚೂರು ಮೂಲು ಮಲ್ಲೆ ಆಪುಂಡು ಅಂಚ ಐನ್ ಪಾಡ್ತಿ ಮಾತ್ರ ಬಾರಿ ಎಡ್ಡೆ ಉಂಡು ಸಾಫ್ಟ್ ಅಲ್ಲೇ ಅಂಗನವಾಡಿ ಪೂರ ಪೋನ ಪಾಡ್ರೆ ಬಾರಿ ಎಡ್ಡೆ ಉಂಡು ಉಂದು ಒಂಜಿ ಫ್ರಾಕ್ ಉಂದು ಬಾರಿ ಶೋಕು ಒಂಚೂರು ಮಲ್ಲ ಆಪುಂಡು ಲಿಶುಗು ಗೊತ್ತುಲೆ ಶೋಕು ಉಂಡು ಉಂದು ಲಿಶುಗು ಮುರಾನಿ ಅಕ್ಕನಕಲ್ನ ಅಕ್ಕನ ಜೋಕುಲ್ನ ರಡ್ಡ್ ಜನದ ಬರ್ಡೇ ಇತ್ತನತ ಸೊ ಅಕ್ಲೆ ಡ್ರೆಸ್ ದೆಪ್ಪುನ ಲಿಶುಗ್ಲ ದೊಡ ಅಕ್ಕ ದೆತ್ತಿದ್ದೀನಿ ಬಂದಿತ್ತುಲೆ ವೆರಿ ಸೂಪರ್ ಮಸ್ತ್ ಶೋಕ್ ಉಂಡು ಒಂದು ಲಿಶುಗು ಮಲ್ಲ ಆಪುಂಡು ಮಾತ್ರ ಬಟ್ ಎಂಕ್ ದೇನ್ ಬುಡ್ರೆ ಮನಸ್ಸಿ ಬತ್ತಿಜಿ ಶಾಪ್ಡು ಆ್ಯಕ್ಚುಲಿ ಎಂಕ್ ಐನ ಟಾಪ್ ಉಡ್ದು ನನ್ನ ಪ್ಯಾಂಟ್ ಎಂಕ್ ಮಸ್ತ್ ಇಷ್ಟ ಆಯ್ತು ಪ್ಯಾಂಟ್ ತುಲು ಪ್ಲಾಜಾ ಪ್ಲಾಜಾ ಬತ್ತುದು ಪ್ಯಾಂಟ್ ಬಾರಿ ಶೋಕ್ ಉಂಡು ಇತ್ತೆದ ಫ್ಯಾಷನ್ ಪ್ಯಾಂಟ್ ಟಾಪ್ ತುಲೆ ಆ್ಯಕ್ಚುಲಿ ಎಂಡಲ ಒಂಜಿ ಉಂದುವೇ ಟೈಪ್ದ ಡ್ರೆಸ್ ಉಂಡು ಐಕ್ ಎಂಕ್ ದೇನ್ ಬುಡ್ರೆ ಮನಸ್ಸೇ ಬತ್ತಿಜಿ ಶಾಪ್ ಉಂದು ಆ್ಯಕ್ಚುಲಿ ಮೊನ್ನೆ ಓಪನ್ ನೆಕ್ ಪ್ಯಾಂಟ್ ಒಂದು ಪಾಡು ಅಂಡ ಲಿಶುಗು ಟಾಪ್ ಆಂಡ್ಲ ಉದ್ದಾದು ಲಾಂಗ್ ಟಾಪ್ ಒಂದು ಪಾಡೊಲಿ ಬಟ್ ಪ್ಯಾಂಟ್ ಆಪುಜಿ ಮಸ್ತ್ ಮಲ್ಲೆ ಆಪುಂಡು ಸೊ ಅಂಚ ಎಪ್ಪಡ್ ಪಂದ್ ದೆತ್ತ್ ಕಾಮಿ ಆಪುಂಡ ಪೇಪರ್ ಪಂದ್ ಅಂಚನೆ ಅಕ್ಕ ಮೊರನೆ ಒಂಜಿ ಫ್ರಾಕ್ ಕೊರಿ ಅಂತ ಉಂದು ಅಕ್ಕ ಕೊರ್ತೀನಿ ಆ್ಯಕ್ಚುಲಿ ಇಂದು ಅಕ್ಕನ ಎಲ್ಯ ಮಗಲ್ನ ಅಕಲ್ನ ಇಲ್ಲೊಕ್ಕೆಲ್ದ ಪೋಗ ದೆತ್ತುನ ಫ್ರಾಕ್ ಆಲ್ ಪಾಡ್ದನೇ ಇಜ್ಜಂದುಂಡು ಅಂಚ ಅಕ್ಕ ಇಂಕ್ ಕೊಡ್ತಾಳ್ತದೆ ಇಂದು ಅಲೆ ಕಂತುನಿಗೆ ಇಂದು ಏತ್ ಸಾಫ್ಟ್ ಉಂಡು ಗೊತ್ತುಂಡೆ ಇಂದು ಅಲೆ ಕಂತುನಿಗೆ ಅಂಚ ಇಂದು ಪೂರ ಲಿಶುನ ಫ್ರಾಕ್ದ ಕೆಲವು ಡ್ರೆಸ್ ಉಂಡು ಫ್ರಾಕ್ ಜಾಸ್ತಿ ಲಿಶುದ ಉಂದೊಂಜಿ ತೂಲೆ ಇಂದುಲ ತೊಟ್ಟಿಲ್ ಪಾಡ್ನ ತಿಕ್ಕುನ ಲಿಶುಗು ಇತ್ತೆಲ ಪಾಡ್ವೆ ಇಂಕ್ ಮಸ್ತ್ ಇಷ್ಟ ಆಯಿನ ಒಂಜಿ ಡ್ರೆಸ್ ಉಂಡು ಬಾರಿ ಶೋಕು ಉಂಡು ಒಂದೊಂಜಿ ಕಲರ್ ಪೂರ ಏತ್ ಶೋಕು ಲಿಶುಗ್ಲ ಶೋಕು ತೋಜುಂಡು ಎನ್ನ ಪೂರ ಕಾಯಿ ಪೂರ ಇತ್ತುಂಡು ಅವು ಪೂರ ಪೋತುಂಡು ಪಾಡ್ದು ಪಾಡ್ದು ಯಾನ್ ಜಾಸ್ತಿ ಪಾಡ್ದೆ ಯಾನ್ ಲಿಶುಗು ಅಂಚ ಉಂದು ಪೂರ ತೊಟ್ಟಿಲ್ ಪಾಡ್ನ ತಿಕ್ಕುನ ಗಿಫ್ಟ್ಸ್ ಅಂಚ ನನ ಪೂರ ಬೇತೆ ಪೂರ ಇಂಚಿನ ಜೀನ್ಸ್ದ ಜೀನ್ಸ್ ಅಂಚಿನ ಪೂರ ಕಡಿಮೆ ಉಪ್ಪುನಿ ಆಂಡ ಅಂಚಿನ ಒಂಜಿ ಫ್ರಾಕ್ ಅಲ್ಡೆ ಜಾಸ್ತಿ ಇಪ್ಪುನಿ ಸೊ ಅಂಚ ಆಲ್ನೊಂಜಿ ಫ್ರಾಕ್ ಕಲೆಕ್ಷನ್ ನಿಕ್ಲೆನೊಟ್ಟಿಗೆಲ ತೋಜಕ ಪಂದ್ ಎಂಕ್ ಆಂಡ ಜಸ್ಟ್ ಮಸ್ತ್ ದಿನ ಯಾನ್ ವ್ಲಾಗ್ಲ ಮಲ್ಪಂದೆ ನಿಕ್ಲೆನೊಟ್ಟಿಗೆ ಪಾತೆರಂದೆ ಮುರಾನಿ ಲೈವ್ಗ್ಲ ಬತ್ತೀಜಿ ಮುರಾನಿ ಲೈವ್ ಬರ್ಪು ಪಂಡ ಎನ್ನ ಕಣ್ಣು ಇಂಚ ಮುಚ್ಚಿದ್ ಪೋದಿಪ್ಪುನಿ ಯಾನ್ ಲೈವ್ಗ್ ಬರ್ಪುನಿಂಚ ಪಾತೆರುನಿಂಚ ಸೊ ಅಂಚ ಸೊ ಅಂಚ ಒಂಜಿ ಡ್ರೆಸ್ ಕಲೆಕ್ಷನ್ ಪಂಡ ಪೂರ ಇಜ್ಜಿಲ್ಲ ಅರ್ಧ ದೀಯೆ ಅಲೆಗೆ ಒಂಜಿ ಗೋಡ್ರೇಜ್ ಬೋಡು ಉಂದೆಂದೆ ಒಂಜಿ ಸೆಟ್ ಮಲ್ತ್ ದೀಯ ರಡ್ಡ್ ನೆಟ್ ಈ ಕಪಟ್ ರಡ್ಡ್ ಉಂದು ಲಿಶುಗು ಉಂದೊಂಜಿ ಡೈಲಿ ವೇರ್ದ ಡೈಲಿ ವೇರ್ದನೇ ಫುಲ್ ಆದ್ ಪೋತುಂಡು ನೆಕ್ಸ್ಟ್ ಉಂದೊಂಜಿ ಫ್ರಾಕ್ ದೆಗ್ ಉಂದು ಮಲ್ತುದೆ ಉಂದು ಎಂಕ್ ಅವು ಬೊಕ ಮಿತ್ತ್ ಪೂರ ಉಂದು ಎನ್ನಲ ಸೆಟ್ ಆವೊಡು ನನ ಉಂದು ಏತ್ ಸೆಟ್ ಮಂತುಂಡಲ ಆತೆ ನಾಲ್ ದಿನ ಪೂರ ಸೆಟ್ ಮಂತುಂಡು ಕುಡ ಅಂಚನೆ ಆಪುಂಡು ಅಂಚ ಲಿಶುನ ಫ್ರಾಕ್ ಉಂದೊಂದು ಉಂದು ಡೈಲಿ ವೇರ್ದ ಸೆಟ್ ಮಲ್ತ್ ದೀಯೆ ಅಂಚ ನನ ಇತ್ತೆ ಫ್ರಾಕ್ ಸೆಟ್ ಮಲ್ಪೊಡು ಫ್ರಾಕ್ ಆಂಡ್ಲ ಇತ್ತೆ ನನ ಅಂಗನವಾಡಿಗ್ ಪೂರ ಪೋನಗ ನಮಕ್ ಯೂಸ್ ಆಪುಂಡು ಬೊಕ ಡೈಲಿ ವೇರ್ದ ಎಟ್ಲ ಉಂಡು ಅಂಗನವಾಡಿಗ್ ಪಾಡ್ನ ಪೂರ ಬೊಕ ಎಲ್ಲ ಒಂಜಿ ರಾಶಿ ಅವು ಏತ್ ಕ್ಲೀನ್ ಮಂತುಂಡಲ ವಾತೆ ದಾಯೆ ಪಂಡ ಒರ ದೆತ್ಪುವ ಕುಡ ಅಂಚನೆ ದೀದ್ ಬುಡ್ಪ ಅಂಚ ಆದನಗ ಕುಡ ಅವು ಕುಡ ಅಂಚನೆ ಆಪುಂಡು ನಾಲ್ ದಿನ ಪೂರ ಗೋಡ್ರೇಜ್ ಸೆಟ್ ಮಲ್ಪುನನೆ ಆಪುಂಡು ಐನ ಮಿತ್ತ್ ಬೊಕ ಆರ್ನ ಆರ್ನ ಬೊಕ ಅಲ್ಪ ಬೆಡ್ ಶೀಟ್ ಅವು ಪೂರ ದೀತೆ ಇಪ್ಪುನೆ ಒಂಜಿ ಗೋಡ್ರೇಜ್ ಅಂಚ ಅಂಚ ಪೂರ ವಿಷಯ ಸೊ ಅಂಚ ಸೊ ನನ್ನ ವೀಡಿಯೋ ಇಡೆಗ್ ಉಂತಾವೊಂದುಲ್ಲೆ ಸೊ ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೂವೊಂದುಲ್ಲೆರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೆ ಗೈಸ್ ಪ್ಲೀಸ್ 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 ವೀಡಿಯೋನ್ ತೂಲೆ ಸಪೋರ್ಟ್ ಮನ್ಪುಲೆ ಬಾಯ್ ತಿಕ್ಕುಗ.